ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 27 ಮೂಜಿ 26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ಜ್ಞಾನಸಾಗರ ಬಾಬನ ಮೂಲಕ ನಿಕ್ಲು ಮಾಸ್ಟರ್ ಜ್ಞಾನಸಾಗರ ಆದುಲ್ಲರು. ನಿಕ್ಲೆ ಜ್ಞಾನದ ಮೂಜಿನ ಕಣ್ಣು ತೆಗೆದುಂಡು ಆಯ್ನ ಹಿಡಿದವರ ನಿಕ್ಲು ತ್ರಿನೇತ್ರಿ ತ್ರಿಕಾಲದರ್ಶಿ ಬೊಕ್ಕ ತ್ರಿಲೋಕಿನಿ ಆತಾದುಲ್ಲರು. ಪ್ರಶ್ನೆ: ವಿಶ್ವದ ಆತ್ಮಿಕ ಸೇವೆ ನಿಕ್ಲು ಜೋಕ್ಲ ವಿನಃ ಬೇತೆ ಏರ್ಲ ಮಲ್ಪೆರ್ ಸಾಧ್ಯಚಿದೆ. ಉತ್ತರ: ದೇಪಂಡ ನಿಕ್ಲೆಗೆ ಪರಮಾತ್ಮ ಶಿವಬಾಬನ ಶಕ್ತಿ ದಿಕ್ಕೊಂಡು ಸುರುಕು ನಿಕ್ಲು ಆತ್ಮಗೂ ಪರಮಾತ್ಮನ ಮೂಲಕ ಜ್ಞಾನದ ಇಂಜೆಕ್ಷನ್ ಪಾಡುಂಡು ಇಂದೇರ್ದ ನಿಕ್ಲು ಪಂಚವಿಕಾರದ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ತೊಂದು ಬೇತಕ್ಲೆಗ್ಲ ಮಲ್ಪವರು ಇಂಚಿನ ಸೇವೆಯನ್ನು ಬೇತೇರ್ಲ ಮಲ್ಪೆರೆ ಸಾಧ್ಯ ಇಚ್ಚಿ ಕಲ್ಪ ಕಲ್ಪಲ ನಿಕ್ಲು ಜೋಕ್ಲು ಈ ಆತ್ಮಿಕ ಸೇವೆಯನ್ನು ಮಲ್ಪರು. ಗೀತೆ. ಕಣ್ಣಿಜ್ಜಂದಿನಗಳಿಗೆ ಸಾಧಿನ ದೋಚಿಪಲೆ ಪ್ರಭು. ಓಂ ಶಾಂತಿ. ಬಾಬನ ನೆನಪುಡು ಕುಲ್ಲೋಡಾಪುಂಡು ಬೊಕ್ಕ ಹೂವೇ ದೇಹದಾರಿನ ನೆನಪುಡು ಕುಲ್ಯರಬಲ್ಲಿ ಏರು ಪೊಸ ಪೊಸ ಜೋಕುಲು ಬರ್ಪಿರಾಕುಲು ಬಾಬನಂತೂ ತೆರಿ ಹೊಂದಿಜೀರು. ಬಾಬನ ಪುದರಂತೂ ಮಸ್ತ್ ಸಹಜ ಆದುಂಡು. ಶಿವಬಾಬಾ ಬಾಬನ ಜೋಕುಲೆ ತೆರಿ ಹೊಂದಿಜೀರು. ಇದು ಏತ ಆಶ್ಚರ್ಯಕರವಾದುಂಡು. ಶಿವಬಾಬಾ ಶ್ರೇಷ್ಠಾತಿ ಶ್ರೇಷ್ಠ ಸರ್ವರ್ನ ಸದ್ಗತಿದಾತ ಆದರು. ಸರ್ವ ಪತಿತರ್ನ ಪಾವನಕರ್ತ ಸರ್ವರ್ನ ದುಃಖ ಹರ್ತ ಬಂದು ಪನ್ಪೇರು ಅಂಡ ಆರು ಏರು ಪನ್ಪೇರು ನಿಕ್ಲು ಬ್ರಹ್ಮಕುಮಾರ ಕುಮಾರಿಯರ್ನ ವಿನಃ ಬೇತೇರ್ಲ ತೆರಿ ಹೊಂದಿಜೀರು. ನಿಕ್ಲು ಅಕ್ಲೆಗ್ ಪುಲ್ಯಲ್ಲ ಅದುಲ್ಲರು. ಐದವರ ಅವಶ್ಯವಾದ ತಮ್ಮ ಅಪ್ಪ ಅಂಚನೆ ಅದರ ರಚನೆದ ಆದಿ ಮಧ್ಯ ಅಂತ್ಯವನ್ನು ತೆರೆಯುವವರು. ಬಾಬನ ಮೂಲಕ ಜೋಕುಲು ಮಾತೆಲ್ಲ ತೆರೆಯುವನೇರು ಇಂದು ಅಂತೂ ಪತಿತ ಪ್ರಪಂಚ ಆದುಂಡು. ಸರ್ವ ಕಲಿಯುಗಿ ಪತಿತೆರನು ಎಂಚ ಸತ್ಯಯುಗಿ ಪಾವನಾದ ಮಲ್ಪೇರು ಪಂಪನವು ನಿಕ್ಲು ಬೀಕೆಲ್ನ ವಿನಃ ಬೇತೇರೆಗ್ಲ ಗೊತ್ತಿಚ್ಚಿ ಕಲಿಯುಗಿ ದುರ್ಗತಿರ್ದು ಪಿದೆ ದೆಪ್ಪುನ ಸತ್ಯಯುಗಿ ಸದ್ಗತಿದಾತ ಬಾಬನೆ ಆದುಲ್ಲೇರು. ಶಿವ ಜಯಂತಿಲ ಭಾರತಡೆ ಅಪ್ಪುಂಡು ಐದವರ ಅಕ್ಲ ಅವಶ್ಯವಾದ ಭಾರತಡೆ ಬರ್ಪೇರು ಅಂಡ ಬತ್ತದ ಭಾರತಕ್ಕೆ ಹೆಂಚಿನ ಕೊರ್ಪೇರು ಪನ್ಪೇನು ಭಾರತವಾಸಿಲು ತೆರಿ ಹೊಂದಿಜೇರು. ಪ್ರತಿ ವರ್ಷ ಶಿವ ಜಯಂತಿನ ಆಚರಣೆ ಮಲ್ಪೇರು ಅಂಡ ಜ್ಞಾನದ ಮೂಜಿನೇ ಕಣ್ಣಿಚ್ಚಿ ಐನರ್ದವರ ಬಾಬನು ತೆರಿ ಹೊಂದಿಜೇರು. ಎಂಗ್ಲು ಮಾತೆರ್ಲ ಕಣ್ಣು ಇಜ್ಜನ್ನಾಕ್ಲಾದುಲ್ಲ ಬಂದು ಇನ್ನು ಮನುಷ್ಯರು ರಚನೆ ಮಲ್ತಿನ ಗೀತೆಯಾದುಂಡು. ಈ ಸ್ಥೂಲ ಕಣ್ಣುಲಂತೂ ಮಾತೆರೆಗಳುಂಡಾಂಡ ನಿಕ್ಲೆನು ನಯನಹೀನೇರು ಬಂದು ದೇಹ ಪನೋನ್ವರು ಐನು ಬಾಬನೆ ಕುಳಿದು ತೆರಿಪವಿರು. ಜ್ಞಾನದ ಮುಚಿನ ಕಣ್ಣು ಏರೆಗಳ ಇಚ್ಚಿ ಬಾಬನು ತೆರೆಯುವಂದೆ ಉಪ್ಪುನೋ ಅಜ್ಞಾನ ಅಂಡು ಬಾಬನ ಮೂಲಕನೇ ತೆರೆಯುವಂಡ್ರೆಗೆ ಜ್ಞಾನ ಬಂದು ಪನೋಡಾಪುಂಡು. ಬಾಬಾ ಜ್ಞಾನದ ಮುಚಿನ ಕಣ್ಣನ್ನು ಕೊರ್ಪೇರು ಇಂದರದ ನಿಕಲು ಇಡೀ ರಚನೆದ ಆದಿ ಮಧ್ಯ ಅಂತ್ಯನು ತೆರೆಯುವವರು. ಜ್ಞಾನಸಾಗರನ ಜೋಕುಲು ನಿಕಲು ಮಾಸ್ಟರ್ ಜ್ಞಾನಸಾಗರ ಆದ ಉಡ್ಪರು. ಮೂಜಿನೆ ಕಣ್ಣು ಬಂಡ ತ್ರಿನೇತ್ರಿ ತ್ರಿಕಾಲದರ್ಶಿ ತ್ರಿಲೋಕಿನಾಥ ಆದ ಉಡ್ಪರು. ಈ ಲಕ್ಷ್ಮೀನಾರಾಯಣರು ಏರು ಸತ್ಯಯುಗತ ಮಾಲಿಕಾದುಲ್ಲಿರೋ ಮಕ್ಕಳಿಗೆ ಆಸ್ತಿ ಎಂಚ ತಿಕ್ಕಂಡು ಅಕಲು ಏಪ ಬತ್ತೇರು ಬೊಕ್ಕ ಒಲ್ಪೊಪ್ಪೇರು ಕೂಡ ಎಂಚ ರಾಜ್ಯನು ಪಡೆಯರು ಪನ್ಪುನ ಮಾತನ್ನ ಭಾರತವಾಸಲು ತೆರಿ ಹೊಂದಿಸೇರು. ಈ ದೇವತೆಲು ಪಾವನತ್ತೆ ಐದವರ ಅವಶ್ಯವಾದ ಬಾಬನೆ ಪಾವನಾದ ಮಲ್ಪೇರು ನಿಗ್ಲು ಭಾರತವಾಸಿಲೆಗೆ ಬಾಬಾ ತೆರಿಪದ ಕೊರಪೇರು ದೇಪಂಡ ಭಾರತವಾಸಿಲೆ ದೇವತೆಲೆನು ಶಿವನು ಒತ್ತುನುವರು. ಶಿವನ ಜನ್ಮಲ ಸಹ ಭಾರತೊಡೆ ಆದುಂಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತ ಆದುಲ್ಲಿರು. ಶಿವ ಜಯಂತಿಲ್ಲ ಮುಲ್ಪನೆ ಆಚರಣೆ ಮಲ್ಪೇರು. ಜಗದಂಬ ಜಗತ್ಪಿತ ಬ್ರಹ್ಮ ಬೊಕ್ಕ ಸರಸ್ವತಿನ ಜನ್ಮ ಮುಲ್ಪನೆ ಆದುಂಡು. ಭಾರತೊಡೆ ಆಚರಣೆ ಮಲ್ಪಡ ಆಪುಂಡು. ಲಕ್ಷ್ಮೀನಾರಾಯಣರನ ಜನ್ಮಲ ಸಹ ಮುಲ್ಪನೆ ಆಪುಂಡು. ಅಕುಲೆ ರಾಧಾಕೃಷ್ಣ ಆದುಲ್ಲಿರು. ಇನ್ನೆಲ್ಲ ಸಹ ಭಾರತವಾಸಿಲು ತೆರಿ ಹೊಂದಿಸೇರು. ಪತಿತ ಪಾವನನೆ ಬಲೆ ಪಂಡ ಅವಶ್ಯವಾದ ಮಾತೆಲ್ಲ ಪತಿತ ಆದುಲ್ಲಿರು. ಸಾಧು ಸಂತ ಋಷಿ ಮುನಿ ಮಾತೆಲ್ಲ ಸಹ ಎಂಕ್ಲೇನು ಪಾವನ ಮಲ್ಪೆರೆ ಬಲೆ ಬಂದು ಒಂಜಿ ಕಡೆ ಲೆಪ್ಪೇರು. ನನಂಜಿ ಕಡೆ ಕುಂಭ ಮೇಲೊಡು ಪಾಪನು ದೆಕ್ಕೆರೆ ಪೋಪೇರು. ಗಂಗೆ ಪತಿತ ಪಾವನಿ ಬಂದು ತೆರಿವೇರು. ಪತಿತ ಪಾವನ ಬಲೆ ಬಂದು ಲೆಪ್ಪೇರು. ಐದವರ ಮನುಷ್ಯರು ಏರೇನು ಎಂಚ ಪಾವನ ಮಲ್ಪೆರೆ ಸಾಧ್ಯ ಬಾಬಾ ತೆರಿಪೇರು ನಿಗ್ಲು ಸುರುಕು ದೇವಿ ದೇವತಾ ಧರ್ಮದ ಕ್ಲಾದುಲ್ಲರು. ಅಪಗ ಮಾತೆಲ್ಲ ಪಾವನ ಆದಿತ್ತೇರು ಇತ್ತೆ ಪತಿತ ಆದುಲ್ಲೇರು. ಮಾರ್ಗನು ತ್ವಜಿಪಲ ಪ್ರಭು ಬಂದು ಪನ್ಪೇರು ಐನರ್ದವರ ಒಲ್ಪದ ಮಾರ್ಗ. ಬಾಬಾ ಜೀವನ್ ಮುಕ್ತಿದ ಮಾರ್ಗನ್ ತೆರಿಪದು ಎಂಕ್ಲೆನು ಎಂಕ್ಲೆಡ ಪಂಚ ವಿಕಾರಳುಂಡು ಎಂಕ್ಲು ಮಾತೆಲ್ಲ ಸ್ವರ್ಗೊಡು ಪುನಗ ನಿರ್ವಿಕಾರಿಯಾದಿತ್ತ ಇತ್ತೆ ವಿಕಾರಿ ಪತಿತ ಆದ ಬುಡ್ತ ಇಂದೆತ್ತ ರಹಸ್ಯನಾಂಡಲ ತೆರಿಪಲೆ ಬಂದು ಪನ್ಪೇರು. ಇಂದು ದಾಲ ದಂತೆ ಕಥೆ ಕುಳತ್ತು ಬಾಬಾ ತೆರಿಪೇರು ಶ್ರೀ ಮದ್ ಭಗವದ್ಗೀತೆ ಅತ್ತಂಡ ಪರಮಾತ್ಮರ್ದು ಉಚ್ಚಾರಣೆ ಮಲ್ತಿನಂಚಿನ ಗೀತೆಯಾದುಂಡು. ಪರಮಾತ್ಮನು ಪಾವನ ಮಲ್ಪನವು ನಿರಾಕಾರ ಭಗವಂತನಾದುಲ್ಲೇರು.
ಮನುಷ್ಯರಿಗೆ ಭಗವಂತೆ ಪಂದು ಪನಿಯರೆ ಸಾಧ್ಯ ಹೆಚ್ಚಿ ಬಾಬಾ ತೆರಿಪೇರು ಈತು ಮಲ್ಲ ಮಲ್ಲ ಗುರುಕುಲಿತ್ತಿನೆಲ್ಲ ಸಹ ಭಾರತ ದಾಗಿ ತೊಂಜಿ ಪತಿತ ಕವಡೆದೆಲ್ಲ ಕಾದು ಬಿಡ್ತನು. ಭಾರತ ಸ್ವರ್ಗವಾದಿತ್ತನು ಇಂದು ಕೋಡೆದ ಪಾತೆರಾದುಂಡು. ಬಾಬಾ ಭಾರತಗೂ ಸ್ವರ್ಗದ ಉಡುಗೊರೆಯನ್ನು ಕೊಡ್ತೇರು. ಭಾರತವಾಸಿ ಪತಿತೆರೆಗೆ ಬತ್ತದು ರಾಜಯೋಗನು ಕಲ್ಪದು ಪಾವನಾದು ಮಲ್ಪೇರು. ಇತ್ತೆ ಕೂಡ ಬಾಬಾ ಸೇವಾಧಾರಿಯಾದ ಜೋಕುನು ಕೈತಲು ಬೈದೇರು. ಬಾಬಾ ಆತ್ಮಿಕ ಸೇವಾಧಾರಿಯಾದುಲ್ಲೇರು. ಒರಿನ ಮಾತ ಮನುಷ್ಯ ಮಾತ್ರ ದೈಹಿಕ ಸೇವಾಧಾರಿಯಾದುಲ್ಲೇರು. ಸನ್ಯಾಸಿಲ್ಲ ಸಹ ದೈಹಿಕ ಸೇವಾಧಾರಿಯಾದುಲ್ಲೇರು. ಅಕಲು ಪುಸ್ತಕದ ಓದುದು ತೆರಿಪವೇರು. ಇತ್ತೆ ಬಾಬಾ ತೆರಿಪೇರು ಯಾನು ನಿರಾಕಾರೆ ಸಾಕಾರ ಸಾಧಾರಣ ಶರೀರಡು ಪ್ರವೇಶ ಮಾಡ್ತದ್ದು ಬತ್ತದ ಜೋಕುಲಿಗೆ ತೆರಿಪವೆ. ಹೇ ಭಾರತವಾಸಿ ಜೋಕುಲೆ ತುಲೆ ಆತ್ಮಿಕ ಬಾಬಾ ಆತ್ಮಲಿಗೆ ತೆರಿಪವೇರು. ಈ ಬ್ರಹ್ಮ ತೆರಿಪವಜೇರು ಆಂಡ ನಿರಾಕಾರ ಬಾಬಾ ಈ ಶರೀರದ ಆಧಾರವನ್ನು ದೇತೋರು. ಶಿವಗಂತೂ ತನ್ನ ಶರೀರ ಇಜ್ಜಿ ಸಾಲಿಗ್ರಾಮ ಆತ್ಮಗೂ ತಮ್ಮ ತಮ್ಮದೇ ಐನಂಚಿನ ಶರೀರ ಉಂಡು. ಪುನರ್ಜನ್ಮದು ಬರೊಂದು ಪತಿತಾರ್ದು ಬಿಡುಪೇರು. ಇತ್ಯಂತೂ ಇಡೀ ಪ್ರಪಂಚ ಪತಿತಾದುಂಡು. ಏರೋರಿಲ ಪಾವನೆ ರಿಜ್ಜೇರು. ನಿಕ್ಲು ಸತೋ ಪ್ರಧಾನ ಆದುಲ್ಲರು. ಐದು ಬೊಕ್ಕ ಪಾಪ ಪತ್ತುನ ಕಾರಣ ಸತೋರ್ದು ರಜೋ ತಮೋಡು ಬೈದರು. ನಿಕ್ಲು ಭಾರತವಾಸಿಲ್ನ ಕೈತಲು ಶಿವ ಬಾಬಾ ಪತ್ತದು ಶರೀರ ಧಾರಣೆ ಮಲ್ತೊನೇರು. ಅರೆಗು ಭಗೀರಥ ಪಂದಲ ಪನ್ಪೇರು. ಮಂದಿರೋಡು ಶಂಕರನ ಚಿತ್ರವನ್ನು ತೊಜ್ಪವೇರು. ದೇಪಂಡ ಆಕ್ಲು ಶಿವ ಶಂಕರ ಒಂಜೆ ಪಂದು ತೆರೆಯುವನೇರು. ಅಕ್ಲಿಗಿಂದು ಗೊತ್ತಿಜ್ಜಿ ಶಿವ ನಿರಾಕಾರಾದುಲ್ಲೇರು. ಶಂಕರಂತೂ ಆಕಾರ್ಯಾದುಲ್ಲೇರು. ಐದವರ ಶಿವ ಶಂಕರ ಒಂಜೆ ಪಂದು ಎಂಚ ಪನ್ಪೇರು. ಬೊಕ್ಕ ಬೋರಿದ ಮಿತ್ತು ಏರು ಸವಾರಿ ಮಲ್ಪೇರು. ಶಿವನು ಶಂಕರನು ಸೂಕ್ಷ್ಮವತನುಡು ಬೋರಿ ಒಲ್ಪೊರ್ದು ಬರ್ಪುಂಡು. ಶಿವ ಮೂಲವತನುಡು ಉಪ್ಪೇರು. ಶಂಕರಿ ಸೂಕ್ಷ್ಮವತನುಡು ಉಪ್ಪೇರು. ಮೂಲವತನುಡು ಮಾತ ಆತ್ಮರುಪ್ಪೇರು. ಸೂಕ್ಷ್ಮವತನುಡು ಕೇವಲ ಬ್ರಹ್ಮ ವಿಷ್ಣು ಶಂಕರರುಪ್ಪೇರು. ಅಲ್ಪ ಹೂವೇ ಪ್ರಾಣಿಲು ಪೂಜೆ ಬಾಬಾ ತೆರಿಪೇರು ಯಾನು ಸಾಧಾರಣ ಶರೀರದ ಅತ್ತಂಡ ಬ್ರದ್ದನ ಶರೀರಡು ಪ್ರವೇಶ ಮಲ್ತದ ನಿಖಲಿಗೆ ತೆರಿಪವೆ. ನಿಖಲು ಜೋಕುಲು ತನ್ನ ಜನ್ಮನು ತೆರಿಯೊಂದಿಜೇರು. ಸತ್ಯಯುಗರ್ದು ಪತ್ತದ ನಿಖಲು ಏತು ಜನ್ಮನು ದೆತೊಂದರು. 84 ಜನ್ಮನು ಪಡೆತರು. ಇತ್ತೆ ಇಂದು ಅಂತಿಮ ಜನ್ಮ ಅದುಂಡು. ವಾ ಭಾರತ ಅಮರಲೋಕ ಪಾವನಾದಿತ್ತನೋ ಅವು ಇತ್ತೆ ಮೃತ್ಯುಲೋಕ ಪತಿತಾದುಂಡು. ಸರ್ವರ್ನ ಸದ್ಗತಿದಾತ ಒರಿಯತ್ತೆ. ರುದ್ರಮಾಲೆ ಪರಮಪಿತ ಪರಮಾತ್ಮ ನಿರಾಕಾರ ಶಿವನದಾದುಂಡು. ಶ್ರೀ ಶ್ರೀ ನೂತ್ತ ಎನ್ಮ ರುದ್ರಮಾಲೆ ಪಂದು ಪನೊಡಾಪನು ಮಾತೆರ್ಲ ಶಿವನ ಕೆಕ್ಕಿಲ್ದ ಹಾರಾದುಲ್ಲೇರು. ಬಾಬಾ ಪತಿತ ಪಾವನ ಸರ್ವರ್ನ ಸದ್ಗತಿದಾತ ಸರ್ವರಿಗ ಆಸ್ತಿನು ಕೊರುಪುನಾರಾದುಲ್ಲೇರು. ಲೌಕಿಕ ಬಾಬಾ ಅಪ್ಪರ್ದು ಹದ್ದದ ಆಸ್ತಿ ತಿಕ್ಕೊಂಡು ಒಯ್ನು ಸನ್ಯಾಸಿಲು ಕಾಗವಿಷ್ಟ ಸಮಾನ ಸುಖ ಪಂದು ತೆರಿವೇರು. ಬಾಬಾ ತೆರಿಪೇರು ಅವಶ್ಯವಾದಲ್ಲ ಇತ್ಯದ ನಿಖಲ್ನ ಸುಖ ಕಾಗವಿಷ್ಟ ಸಮಾನ ಆದುಂಡು. ಬಾಬನೆ ಬತ್ತದ ಜ್ಞಾನರ್ದು ನಿಖಲು ಪತಿತೆರನು ಪಾವನ ಅತ್ತಂಡ ಮುಲ್ಲುನು ಹೂವಾದ ಮಲ್ಪೇರು. ಇದು ಗೀತ ಜ್ಞಾನವಾದುಂಡು. ಈ ಜ್ಞಾನನು ಹೂವಿ ಮನುಷ್ಯರು ತೆರಿಪೇರೆ ಸಾಧ್ಯ ಹೆಚ್ಚಿ. ಇದನ್ನು ಜ್ಞಾನಸಾಗರ ಪತಿತ ಪಾವನ ಬಾಬನೆ ತೆರಿಪವೇರು. ಬಾಬರ್ದೆ ಆಸ್ತಿ ತಿಕ್ಕುನು ಐನು ನಿಖಲು ದೆತೊಂದುಲ್ಲಾರು. ಕೇವಲ ನಿಖುಲೆ ಸದ್ಗತಿದ ಕಡೆ ಸಾಗೊಂದುಲ್ಲರು. ನಿಖುಲಿತ್ತೆ ಸಂಗಮೆ ಗೊಟ್ಟುಲ್ಲರು. ಅಕಲು ಕಲಿಯುಗೊಟ್ಟುಲ್ಲೇರು. ಇತ್ತೆ ಕಲಿಯುಗದ ಅಂತ್ಯ ಅದುಂಡು. ಮಹಾಭಾರತ ಲಡೈ ಎದುರುಡು ಒಂದುದುಂಡು. 5,000 ವರ್ಷದ ಸುರುಕು ಸಹ ನಿಖಲು ರಾಜಯೋಗನು ಕಲ್ತಿದರು. ಅಪಗ ಬಿದುರದ ಕಾಡಿಗೆ ಸೂ ಬೂರ್ದಿತ್ತನು. ಇತ್ತೆಲ ಸಹ ನಿಖಲು ಈ ಲಕ್ಷ್ಮೀ ನಾರಾಯಣರ ರಾಜಯೋಗನು ಕಲ್ತೊಂದುಲ್ಲರು. ಒರಿನ ಮಾತಲ ಭಕ್ತಿ ಮಾರ್ಗ ಅದುಂಡು. ಏಪ ಬಾಬಾ ಬರ್ಪೆರೋ ಅಪಗ ಸ್ವರ್ಗದ ಬಾಕಿಲ್ನ ದೆಪ್ಪೇರು. ಬಾಬಾ ತೆರಿಪೇರು ಈ ಶಿವ ಶಕ್ತಿ ಭಾರತ ಮಾತೆಯರ್ನ ಭಾರತನು ಶ್ರೀಮತ ಲೆಕ್ಕ ಸ್ವರ್ಗವಾದ ಮಲ್ಪೇರು. ನಿಖಲು ಶಿವಶಕ್ತಿ ಭಾರತ ಮಾತೆಯರಾದುಲ್ಲರು. ಭಾರತನು ಸ್ವರ್ಗವಾದ ಮಲ್ಪೇರು. ನಿಖಲು ಶಿವನ ಸಂತಾನಾದುಲ್ಲರು. ಶಿವರ್ದು ಶಕ್ತಿನು ಪಡೆಯೊಂದು ಪಂಚವಿಕಾರ ಪನ್ಪನ ಶತ್ರುದ ಮಿತ್ತು ಜಯ ಪಡೆಪರು. ನಿಖಲು ಜೋಕುಲು 5,000 ವರ್ಷದ ಸುರುಕು ಸಹ ಭಾರತದ ಆತ್ಮಿಕ ಸೇವೆ ಮಲ್ತಿದರು. ಆ ಸಮಾಜ ಸೇವಕರು ದೈಹಿಕ ಸೇವೆ ಮಲ್ತೊಂದುಲ್ಲೇರು. ಇಂದು ಆತ್ಮಿಕ ಸೇವೆಯಾದುಂಡು. ಪರಮಾತ್ಮನೆ ಬತ್ತದು ಆತ್ಮಗೂ ಇಂಜೆಕ್ಷನ್ ಪಾಡುವೆರು. ಓದವೆರು ಆತ್ಮನೆ ಕೇನೋನುಂಡು. ನಿಖಲು ಆತ್ಮ ಆದುಲ್ಲರು. ನಿಖಲು 84 ಜನ್ಮನು ದೆತೊನರು. ಒಂಜಿ ಶರೀರನು ಬುಡ್ದು ನನಂಜಿನ ದೆತೊನರು. 84 ಜನ್ಮನು ದೆತೊಂದು 84 ಅಪ್ಪ ಅಮ್ಮನು ಮಲ್ತೊಂದರು. ಸತ್ಯ ತ್ರೇತೋಡು ನಿಖಲು ಸ್ವರ್ಗದ ಸುಖನು ಪಡೆತರು. ಇತ್ತೆ ಕೂಡ ಬೇಹದ್ದದ ಭಾವನ ಮೂಲಕ ಸುಖತ ಆಸ್ತಿನ ದೆತೊನೊಂದುಲ್ಲರು. ಅವಶ್ಯವಾದ ಭಾರತಗೂ
ಈ ಆಸ್ತಿ ಇತ್ತಂದು ಭಾರತೊಡಿ ಲಕ್ಷ್ಮೀನಾರಾಯಣರನ್ನ ರಾಜ್ಯ ಇತ್ತಂದು ಅಲ್ಪ ದೈತ್ಯರಿಜ್ಜಂಡು ನಿಕ್ಲೆ ತೆರಿದ ನಿತ್ಯ ಈ ಭರತ್ ಪ್ರಪಂಚಗೂ ಸೂಬೂರ್ರಂಡು ಯಾನು ಬತ್ತದ ಜ್ಞಾನ ಯಜ್ಞ ರಚನೆ ಮಲ್ಪೆ ನಿಗ್ಲು ಮಾತೆರ್ಲ ಪವಿತ್ರ ದೇವತೆ ಆದುಪ್ಪರು ಸಾವಿರಾರು ಜನ ದೇವತೆ ಅಪ್ಪನ ಪುರುಷಾರ್ಥ ಮಲ್ತೊಂದುರ್ಲೇರು ಬಾಬಾ ಜೋಕುಲ್ನ ಸದ್ಗತಿ ಮಲ್ಪೆರ ಬೈದಿರು ನಿಕ್ಲು ಜೋಕುಲನ್ನು ಮುಲ್ಲುರ್ದು ಪೂವಾದ ಮಲ್ತೊಂದುರ್ಲೇರು ನಿಕ್ಲೆಗೆ ಜ್ಞಾನದ ಮೂಚಿನ ಕಣ್ಣನ್ನು ಕೊರೊಂದುರ್ಲೇರು ಇಂದೆರ್ದ ನಿಕ್ಲೆಗೆ ಇಡೀ ಸೃಷ್ಟಿ ನಾಟಕನು ಬೊಕ್ಕ ಶಿವ ಬಾಬನ ಪಾತ್ರ ದಾದ ಪನ್ಪುನೆ ನಿಕ್ಲು ತೆರಿಯೊಂದರು ಬ್ರಹ್ಮ ಬೊಕ್ಕ ವಿಷ್ಣುನ ಸಂಬಂಧ ದಾದ ಪನ್ಪುನೆ ತೆರಿದಿದ್ದರು ವಿಷ್ಣುನ ನಾಭಿರ್ದು ಬ್ರಹ್ಮ ಬತ್ತೆ ಪಂದು ಅಕಲು ತೊಜ್ಪವೇರು ಪಂಡ ಬ್ರಹ್ಮನೆ ಪೋದು ವಿಷ್ಣು ಆಪೇರು ಬ್ರಾಹ್ಮಣರದು ದೇವತೆಲು ವಿಷ್ಣುರ್ದು ಬ್ರಹ್ಮ ಆಪುನೆಟ್ಟು 5,000 ವರ್ಷಲು ಪತ್ತದನು ಇದು ನಿಕ್ಲೆಗೆ ಜ್ಞಾನ ಉಂಡು ನಿಕ್ಲು ಬ್ರಾಹ್ಮಣರ್ನ ನಾಭಿ ಕಮಲರ್ದು ವಿಷ್ಣು ಪುರಿ ಪ್ರಕಟ ಆಪುಂಡು ವಿಷ್ಣುನ ನಾಭಿರ್ದು ಬ್ರಹ್ಮೆ ಬತ್ತೆ ಬೊಕ ಮಾತ ವೇದ ಶಾಸ್ತ್ರದ ಸಾರವನ್ನು ತೆರಿಪೇರು ಪಂದು ಅಕಲು ಚಿತ್ರವನ್ನು ತೊಜ್ಪದೇರು ನಿಕ್ಲಿತ ವಾಸ್ತವಡು ಬ್ರಹ್ಮನ ಮೂಲಕ ಮಾತ ಸಾರವನ್ನು ತೆರಿಯುವವರು ಬಾಬಾ ತೆರಿಪವೇರು 4 ಮುಖ್ಯ ಧರ್ಮ ಶಾಸ್ತ್ರಗಳುಂಡು ಸುರುತ್ತ ದೈವಿ ಧರ್ಮದ ಶಾಸ್ತ್ರ ಗೀತೆಯಾದುಂಡು ಗೀತೆನು ಏರರು ತೆರಿಪೇರು ಶಿವ ಬಾಬಾ ಜ್ಞಾನ ಸಾಗರ ಪತಿತ ಪಾವನ ಸುಖದ ಸಾಗರ ಶಿವ ಬಾಬಾ ಅದುಲ್ಲಿರು ಆರೆ ಕುಳಿದು ಭಾರತನು ಸ್ವರ್ಗವಾದ ಮಲ್ತೇರು ಕೃಷ್ಣಂತೂ ಎನ್ನ ಮುಖಾಂತರಣ ಜ್ಞಾನನು ಕೇಂದು ಕೂಡ ಕೃಷ್ಣಯರು ಐನೇರ್ದವರು ಇಂದು ಗುಪ್ತ ಪಾತೆರಾಡತ್ತೆ ಹೊಸ ಜೋಕುಲು ಈ ಪಾತೆರನು ತೆರಿಯೊಂಡ್ರೆ ಸಾಧ್ಯ ಇಜ್ಜಿ ಇಂದಕ್ಕೆ ನರಕ ಪಂದು ಪನೋಡಾಪುಂಡು ಐಕ್ ಸ್ವರ್ಗ ಪಂದು ಪನೋಡಾಪುಂಡು ಶಿವಬಾಬಾ ಸ್ವರ್ಗದ ಸ್ಥಾಪನೆ ಮಲ್ತೇರು ಐಟಿ ಲಕ್ಷ್ಮೀನಾರಾಯಣರು ರಾಜ್ಯ ಮಲ್ತೊಂದಿತ್ತೇರು ನಿಕ್ಲಿತೆ ಮನುಷ್ಯರದು ದೇವತೆ ಒಂದುಲ್ಲರು ಈ ಮೃತ್ಯು ಲೋಕ ದುಃಖ ಧಾಮುಡು ನಿಖಲ್ ನಾವು ಅಂತಿಮ ಜನ್ಮ ಆದುಂಡು ಭಾರತನೇ ಅಮರ ಲೋಕ ಆದಿತ್ತಂದು ಅಲ್ಪ ದುಃಖದ ಪುದರಿಜ್ಜಂಡು ಭಾರತ ಪರಿಸ್ಥಾನ ಆದಿತ್ತಂದು ಇತ್ತೆ ಸ್ಮಶಾನ ಆದುಂಡು ಇನ್ನು ಕೂಡ ಪರಿಸ್ಥಾನ ಆಪುಂಡು ಇನ್ನು ಮಾತಲ ತೆರಿಯುನ್ನಂಚಿನ ಪಾತೆರಾದುಂಡು ಇನ್ನು ಮನುಷ್ಯರದು ದೇವತೆ ಅಪ್ಪನ ಪಾಠಶಾಲೆಯಾದುಂಡು ಇನ್ನು ಒವ್ವೆ ಸನ್ಯಾಸಿನ ಸತ್ಸಂಗತ್ತು ಅಲ್ಪ ಶಾಸ್ತ್ರವನ್ನು ತೆರಿಪವೇರು ಈ ಪಾತೆರನು ಓಡಿಮುಟ್ಟ 7 ದಿನದ ಕೋರ್ಸು ಅರ್ಥ ಮಲ್ತೊನುಜೆರೋ ಅಡೆಮುಟ್ಟಗಲ ಪೊಸಬೇರು ತೆರಿಯೊಂಡ್ರೆ ಸಾಧ್ಯ ಇಚ್ಚಿ ಈ ಸಮಯಡು ಮಾತ ಮನುಷ್ಯ ಮಾತ್ರ ಭಕ್ತ ಆದುಲ್ಲೇರು ಅಕಲ್ನ ಆತ್ಮಲ ನೆನಪು ಮಲ್ಪುಂಡು ಒರಿ ಪರಮಾತ್ಮ ಪ್ರಿಯತಮಗು ಮಾತೆರ್ಲ ಪ್ರಿಯತಮೆ ಆದುಲ್ಲೇರು ಬಾಬಾ ಬತ್ತದು ಸತ್ಯ ಖಂಡವನ್ನು ಸ್ಥಾಪನೆ ಮಲ್ಪೇರು ಅರ್ಧ ಕಲ್ಪರ್ದು ಬೊಕ್ಕ ಕೂಡ ರಾವಣೆ ಬತ್ತದು ಅಸತ್ಯ ಖಂಡವಾದ ಮಲ್ಪೆ ಈತೆ ಸಂಗಮೈಗವಾದುಂಡು ಇನ್ನು ಮಾತಲ ತೆರಿಯುನಂಚಿನ ಪಾತೆರಾದುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಶ್ರೀಮತದ ಭಾರತದ ಸತ್ಯವಾಯಿನ ಆತ್ಮಿಕ ಸೇವೆ ಮಲ್ಪಡಾಪುಂಡು ಸರ್ವಶಕ್ತಿವಂತ ಬಾಬರ್ದು ಶಕ್ತಿನು ಪಡೆಯೊಂದು ಪಂಚ ವಿಕಾರ ರೂಪಿ ಶತ್ರುದ ಮಿತ್ತು ವಿಜಯನು ಪಡೆಯುಡಾಪುಂಡು ರಡ್ಡು ಮನುಷ್ಯರದು ದೇವತೆಯರ ಖಂಡಿತ ಪವಿತ್ರ ಆವಡಾಪುಂಡು ಜ್ಞಾನನು ಧಾರಣೆ ಮಲ್ತೊಂದು ಮುಲ್ಲುರ್ದು ಹೂವು ಆವಡು ಬೊಕ್ಕ ಬೇತಕ್ಲೇನು ಮಲ್ಪೊಡಾಪುಂಡು ವರದಾನ ವಿನಾಶದ ಸಮಯದ ಪರೀಕ್ಷೆಡು ಉತ್ತೀರ್ಣಾಪನಂಚಿನ ಆಕಾರಿ ಪ್ರಕಾಶ ರೂಪಧಾರಿ ಭವ ವಿನಾಶದ ಸಮಯದ ಪರೀಕ್ಷೆಡು ಉತ್ತೀರ್ಣಾಪನ ಆತನ ಸರ್ವ ಪರಿಸ್ಥಿತಿಯನ್ನು ಎದುರು ಸೇರಗಾದ ಆಕಾರಿ ಪ್ರಕಾಶ ರೂಪ ಎತ್ತಿನಕ್ಲಾಲೆ ಏಪ ನಡತೊಂದು ತಿರುಗೊಂದು ಲೈಟ್ ಅವ ಸಾದು ಬಿಡ್ಪರು ಅಪಗ ತಮ್ಮ ಈ ರೂಪವ ತೋಜುಜಿ ಎಂಚ ಪಾತ್ರನು ಅಭಿನಯ ಮಲ್ಪನ ಸಮಯಡು ವಸ್ತ್ರನು ಧಾರಣೆ ಮಲ್ಪರು ಕಾರ್ಯ ಸಮಾಪ್ತಿ ಆಣು ಪಂದಿತ್ತನ ವಸ್ತ್ರನು ದೆತ್ತು ಬಿಡ್ಪರು ಒಂಜಿ ಸೆಕೆಂಡ್ ಪಾಡ್ನವು ಬೊಕ್ಕ ಒಂಜಿ ಸೆಕೆಂಡ್ ಅಡು ಬೇತೆ ಮಲ್ಪನವು ಏಪ ಈ ಅಭ್ಯಾಸ ಆದುಪ್ಪುಂಡು ಅಪಗ ತೂಪುನಕ್ಲಿಗ್ ಈ ಅನುಭವ ಆಪುಂಡು ಮೊಕಲು ಪ್ರಕಾಶ ವಸ್ತ್ರಧಾರಿಲು ಆದುಲ್ಲೇರು ಪ್ರಕಾಶತೆನೆ ಮೊಕಲ ಶೃಂಗಾರ ಆದುಂಡು ಸ್ಲೋಗನ್ ಸದಾ ಒಲವು ಉತ್ಸಾಹದ ರೆಕ್ಕೆಲು ಜೊತೆ ಇತ್ತಂಡ ಪ್ರತಿಯೊಂಜಿ ಕಾರ್ಯ ಸಹಜವಾದ ಸಫಲತೆ ತೆಕ್ಕೊಂಡು ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಗಟ್ಟಿ ಮಲ್ಪಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ ಬಾಬಾ ಸರ್ವಶಕ್ತಿವಂತ ಆದುಲ್ಲೇರು ಐನೇಳ್ದವರ ಆರ್ನ ಕೈಪತ್ತು ನಾವು ಬತ್ತೇರು ಬಂದಿತ್ತಂಡ ಬತ್ತೇರು ಈ ನಂಬಿಕೆನ ದೀವನ್ಲೆ ಭಲೆ ಸ್ವಯಂ ಬಲಹೀನರೇ ಆದುಪ್ಪಡು ಆಂಡ ಜೊತೆಗಾರರು ಶಕ್ತಿಶಾಲಿ ಆದುಲ್ಲಿರತ್ತೆ ಐಕ್ ಪಾರ ಆದೆ ಆಪೆರು ಸದಾ ಇಂಚಿನ ನಿಶ್ಚಯ ಬುದ್ಧಿ ವಿಜಯ ರತ್ನ ಆದುಲ್ಲೇರು ಇಂದು ಸ್ಮೃತಿ ತುಪ್ಪುಲೆ
ಕಳೆ ನಾವು ಕಳೆದುಕೊಂಡು ಬಿಂದು ನದಿಯದು ದುಂಬು ಪೋಲೆ. ವಿಶೇಷ ಸೂಚನೆ: ಇನಿ ಪ್ರಿಯ ಬಾಪ್ದಾದನ ಮಸ್ತ್ ಪ್ರಿಯ ದೇಶ ವಿದೇಶದ ಸರ್ವ ಬ್ರಾಹ್ಮಣ ಪರಿವಾರದ ಪ್ರಿಯ ಎಂಗ್ಲ ಮಾತೆರನ ಹೃದಯದ ಮಿತ್ತು ರಾಜ್ಯ ಮಲ್ಪುನಂಚಿನ ಮಧುರ ದಾದಿ ಜಾನಕಿಜಿನ ಪುಣ್ಯ ಸ್ಮೃತಿ ದಿನವಾದುಂಡು. ದಾದಿಜಿ 104 ವರ್ಷದ ಆಯಸ್ಸು ಮುಟ್ಟಗಲ ವಿದೇಹಿ ಅತ್ತಂಡ ಜೀವನ ಮುಕ್ತ ಸ್ಥಿತಿಟಿದ್ದು ಜ್ಞಾನ ದಾನದ ಜೊತೆ ಗುಣದ ದಾನ ಮಲ್ತೊಂದು ಪೂರ್ಣ ಪರಿವಾರದ ಅಲೌಕಿಕ ಪಾಲನೆ ಕೊರೊಂದುಲ್ಲೇರು. ಆರ್ನಸ್ ಸಾರ ಗರ್ಭಿತ ಮಸ್ತ್ ಜ್ಞಾನ ಗುಹ್ಯ ರಹಸ್ಯರ್ದು ಸಂಪನ್ನ ಕ್ಲಾಸುಲು ಮಾತೆರ್ನ ಮಾರ್ಗದರ್ಶನ ಮಲ್ಪುಂಡು. ಇನಿ ಸಹ ಆರ್ನ ಛತ್ರ ಛಾಯೆ ಬೊಕಾರ್ನ ಮೂಲಕ ತಿಕ್ಕಿದುಪ್ಪುನ ಅಮೂಲ್ಯ ಶಿಕ್ಷಣಲು ಮಸ್ತ್ ಬ್ರಹ್ಮ ವಸ್ಸರ್ನ ಕೆಬಿಟ್ ಪ್ರತಿಧ್ವನಿಸವನುಂಡು. ದಾದಿ ಸತ್ಯತೆ ಸ್ವಚ್ಛತೆ ಬೊಕ ಸರಳತೆದ ಪ್ರತಿ ಮೂರ್ತಿಯಾದುತ್ತೇರು. ದಾದಿಜಿನ ಮೂಲಕ ತಿಕ್ಕಿನಂಚಿನ ಮಸ್ತ್ ಅಮೂಲ್ಯ ಶಿಕ್ಷಣ ಕೆಲವು ಶಿಕ್ಷಣನು ಬರೆಯೊಂದಿತ್ತೇರು. ಮಾತೆರ್ಲ ಇಂದೇನು ಧಾರಣೆ ಮಲ್ತೊನ್ಲೆ. ಒಂಜಿ ತಮ್ಮ ಸೂಕ್ಷ್ಮ ಅಭಿಮಾನನು ಪರಿಶೀಲನೆ ಮಲ್ಪಲೆ ಐನು ಬೇಗನೆ ಸಮಾಪ್ತಿ ಮಲ್ಪನೆ ತಮ್ಮ ಮಿತ್ ಆಶೀರ್ವಾದ ಮಲ್ಪನಾದುಂಡು. ರಡ್ ಹೆಚ್ಚ ಯೋಚನೆ ಮಲ್ಪನವು ಪಾತೆರ್ನವು ಚಿಂತೆ ಮಲ್ಪನೆರ್ದು ಶಕ್ತಿ ಖರ್ಚಾಪನು. ಸೈಲೆನ್ಸ್ ಡಿತ್ತೆರಡ ಶಕ್ತಿ ಜಮಾಪನು. ಮೋಜಿ ಏರ್ನನೆ ತಪ್ಪು ಮನಸ್ಸು ಪೆರಬಲ್ಲಿ ಮನಸ್ಸು ಸ್ವಚ್ಛವಾದ ದೀವಂಡರಡ ನೆಮ್ಮದಿ ಇಂದು ಒಪ್ಪೋಲಿ. 4 ತಿಳುವಳಿಕೆ ಇರ್ದು ವ್ಯರ್ಥ ಅತ್ತಂಡ ನಕಾರಾತ್ಮಕತೆಯನ್ನು ಸಮಾಪ್ತಿ ಮಲ್ಪನಗ ಶಾಂತಿ ಪ್ರಿಯಾಪದ. 5 ಬಾಬಾರ್ದು ಪ್ರಸತಿ ದೆತ್ತನೋಡು ಪಂದಿತ್ತನ ನಿಯಮದ ಮಿತ್ತ ನಡಪಲೆ ಒಂತೆಲ ಎಳ್ಳು ಒಲ್ಪಲ ಮಮತೆ ಒಳವು ಉಪ್ಪೆರಬಲ್ಲಿ. ಆಜಿ ಕರ್ಮ ಬೊಕ್ಕ ಸಂಬಂಧಲು ಗುಣತ ಮೂಲಕ ತೆರೆಯವಡು ಆಯ್ನೆಡ್ದವರ ಕರ್ಮಡು ಆತ್ಮೀಯತೆ ಬೊಕ್ಕ ಸಂಬಂಧಡು ಸತ್ಯತೆ ಉಪ್ಪಡು. 7 ನಮ್ರತೆ ಬೊಕ್ಕ ಸತ್ಯತೆಯನ್ನು ತಮ್ಮ ಜೊತೆಗಾರಾದ ಮಲ್ತೊನ್ಲೆ ಅಪಗ ಪ್ರತಿಯೊಂಜಿ ಪಾತೆರ ಅಕ್ಯುರೇಟ್ ಆದುಪ್ಪುಂಡು. ಎನ್ಮ ಪ್ರೀತಿನ ಕೇಣ್ಯತ ಬದಲಾದ ಸ್ವಯಂ ಡುಪ್ಪಡು ಬೊಕ್ಕ ಮಾತೆರೆಗಳ ಮಾನ್ಯತೆ ಕೊರ್ಲೆ ಅಪಗ ಪ್ರೀತಿದ ಪಾತ್ರ ಪಾರು. ಒರ್ಂಬ ಏರು ಸತ್ಯ ಸ್ವಚ್ಛ ಬೊಕ್ಕ ಸರ್ವಿಸ್ ಮಲ್ಪನಕ್ಲಾದುಲ್ಲಿರು ಅಕುಲೆ ಪರಮಾತ್ಮ ಪ್ರೀತಿಗೆ ಪಾತ್ರ ಆದುಲ್ಲಿರು. 10 ಸೇವೆ ಮಲ್ತೊಂದು ಡಬಲ್ ಲೈಟ್ ಆಪನವು ಇಂದು ಮಾತೆರ್ದಲ ಮಲ್ಲ ಸೇವೆಯಾದುಂಡು. 11 ಮಲ್ಲ ಪಾತೆರನು ಎಲ್ಲಿಯಾದ ಮಲ್ಪನವು ತ್ರಿಶೂಲ ಸಹ ಮುಲ್ಲಾದುಪ್ಪುಂಡು. 16 ಚಿಂತನೆ ಸಾಧನಡು ಹಸ್ತಕ್ಷೇಪ ಅತ್ತನ ತೊಂದರೆ ಮಲ್ಪುಂಡು ಬೊಕ್ಕ ಸ್ಮರಣೆ ನಾಭಿ ಸಾಧನೆರ್ದು ಸಿದ್ಧಿ ಪ್ರಾಪ್ತಿ ಮಲ್ಪುಂಡು. 13 ಕುಶಿತ ಖಜಾನೆ ಸದಾ ಕಾಯಂ ದೀವನ್ನೋಡು ಪಂದಿತ್ತಂಡ ಸಕಾರಾತ್ಮಕತೆ ಯೋಚನೆ ಮಲ್ಪುನ ವಿಧಿನು ಕಲ್ಪಲೆ. 14 ಇತ್ಯದ ಸ್ಥಿತಿಯೇ ಅಂತಿಮಡು ಕೆಲಸಕ್ಕೆ ಬರ್ಪುಂಡು ಐಕ್ ತಮ್ಮ ಸ್ಥಿತಿಯನ್ನು ಮಲ್ತೊನ್ನೆತ್ತ ಮಿತ್ ಗಮನ ಕೊರ್ಲೆ. 15 ಮನೋಬಲ ಈ ರೀತಿ ಜಾಸ್ತಿ ಮಲ್ತೊನ್ಲೆ ಏರು ಮುಳ್ಳುದ ಕಾಡಿಡು ಸ್ವಯಂ ಸುರಕ್ಷಿತ ಆದುಪ್ಪಿರುವಕ ಬೇತೆಕ್ಲೆಗಳ ಸಹ ಸಹಯೋಗ ಕೊರೋಲಿ. 16 ಅಪವಿತ್ರತೆರ್ದು ಮುಕ್ತ ಅವಡು ಪಂದಿತ್ತಂಡ ಆಂತರಿಕ ವೈರಾಗ್ಯ ಮೃತ್ಯುನು ಧಾರಣೆ ಮಲ್ಪಲೆ. ಅಚ್ಚಾ. ಓಂ ಶಾಂತಿ.